ಗೈಸ್ ಈನೇನು ಇಂಚ ಮಾತ್ರ ಇಂಚ ಒಂದು ಪಂಡದ ನಿಕ್ಲು ತೂಲೆ ತೂಕ ಎಂಚ ಪೂರ ಆಪುಣ ಒಂದು ಪಂಡದೇನು ಪನ್ಪೆತ್ತೇನ. ಕಡಾರೆ ಪಾಡ್ರೆ ಬರೋದಿಲ್ಲ. ಸಾಮಾನು ಬೊಕ್ಕ ಬೊಕ್ಕ ಬೊಳ್ಳುಳ್ಳಿ ನೀರ್ಲಿ ಬೊತ್ತೋಡು ನೀರು ಹೌದು. ಗೈಸ್, ಎಂಕುಲೈತೆ ಒಂಚೂರು ಬೀಚ್ ರೋಡ್ ಪೋದು ವರ್ಕ್ ಅಂದ್ ಪಿದಾಡಿಯ ದಾದಿಕಂದು ಪೋದು ಅಲ್ಪ ಪನ್ಪೆಡಿಕ್ಲೆಗ್. ಗೈಸ್, ಗುಡ್ ಮಾರ್ನಿಂಗ್. ಇತ್ತೆ ಮೋಸ್ಟ್ಲಿ ಟೈಮಿಂಗ್ 11:30 ಮುಟ ಆತನ ಆತೆ ಸಮಥಿಂಗ್. ಎಂಕುಲೈತೆ ಒಂಚೂರು ಬೀಚ್ ರೋಡ್ ಪೋದು ಬರ್ಕ ಅಂದ್ ಪಂಡದು. ಎನ್ನತೆ ಕಂಟಿನ್ಯೂ ಲಾಕ್ ದಾನೆ ಬರ್ಪು ಚಿಂತೆ ಪಂಡದಂಡ ತೂ ತೋಜನತೆ ವಾಯ್ಸ್ ಪೂರ ಎಂಚ ಆತನಂದು. ಫೀವರ್ ಫೀವರ್ಲ ಕೋಲ್ಡ್ಲ, ಬಟ್ ಅವು ಕರೆಕ್ಟ್ ಆದ ಟ್ರೀಟ್ಮೆಂಟ್ ಮಂತ ನಾವು ಯಾನು ಜೋರಾದಕ್ಕ ಮರ್ತು ಪೋಣದಂಡ ವೇಂಚದೆ ಕಮ್ಮಿ ಆಪುನ ಅಂಚಾದ್ ಆಂಡ್ಲ ಇತ್ತೆಲ್ಲ ವಾಯ್ಸ್ ಬೈಜ್ಜಿ. ಆನುಲು ಪಾತೆರ್ಲೆಕ್ಕನೆ ಆಪುಂಡು, ಬೊಕ ಜಾಸ್ತಿ ಪಾತೆರ ಪೂಡ ದಮ್ಮೊಟ್ಲೆಕ್ಕ ಆಪುಂಡು. ಒಂದು ನಿಮಿಷ ಗೈಸ್. ಐತೆ ಅಂತುಲೆ ನಾರ್ಮಲ್ ಅದು ಪೇ ಪೋಪುನ ಪ್ಲೇಸ್. ಎಂಕ್ ಒಂಜಿ ಮುರನಿ ಕಮೆಂಟ್ ಮಾಡಿರ್ತೀರ, ಈರ್ ಆ ಗುಡ್ಡೆಡ್ ಪೋಪುನ ಅಂತ ಪಂಡದು. ಅಂದ್ ಗೈಸ್, ಒಂದು ಲಾಂಗ್ ಗುಡ್ಡೆ ಹತ್ತಿರ. ಗುಡ್ಡೆ ಪಂಡ ಮುಲಿ, ಮುಲಿ ಪಂಡ ಕಲ್ಲುದ ಪಾಯ ಅಂಚ ಪೂರ ಮಸ್ತ್ ಉಂಡು ಉಂಡು ಮುಲ್ಪ. ಎಂಕ್ಲು ಪೋಪುನ ಪ್ಲೇಸ್ ಎಂಕ್ಲ ನೇಚರ್ ತೂಲೆ, ನಲ್ಲುಂಡು, ಲಾಂಗ್ ಉಂಡು. ನಲ್ಲ ಪೋಯರ್ ಎಂಕ್ಲೆಗ್ ಮೈನ್ ರೋಡ್ ತಿಕ್ಕೊರ್ದನ ಮಸ್ತ್ ನಡಪೋಡು. ಬೊಕ್ಕೊಂಜಿ ರೋಡ್ ಉಂಡ 10 ನಿಮಿಷ, ಒಂದು ಜಾಸ್ತಿ ಉಂಡು ಗೈಸ್. ಎಂಕುಲು ತೂವ ನೆಂಚ ಪೋಪುನ. ಉಂದೆ ಇಂದು ಡ್ರೆಸ್ ಎಂಕ್ಲು ಒಲ್ಪ ಪರ್ಚೇಸ್ ಮಂತೀನಿ ಇದು ಮಾಡೋದು ಒಲ್ಪದ ಪಂಡಂದ ಪಂಡ ಮೀಶೋರ್ದು, ಮೀಶೋದ ಡ್ರೆಸ್ ಸೋಕೊಂಡದೆ ಗೈಸ್. ಸ್ಟೈಲ್ ಸ್ಟೈಲ್ ಕಿಂಗ್. ಎಂಕ್ ಟೈಮ್ ತಿಕ್ಕುಜಿ ಗೈಸ್ ದೆಪ್ಪರ್ತೆ. ಹಾಂ, ಅಬ್ಬಾ, ಎನ್ನ ವಾಯ್ಸ್ ಪೂರ ಪೋದು. ನಿಕ್ಲೆಗ್ ಎಂಚ ಕೇನುಂದು ಎಂಕೆ ಗೊತ್ತಾವೊಂದಿಜ್ಜಿ. ಬೊಕ್ಕ ಎಂಕ್ ಸಪೋರ್ಟ್ ಏಪಲ್ ನಿಕ್ಲ ಉಪ್ಪಾಡು. ಹೊಸದಾದ ತೂಪುನಕ್ಲು ಇತ್ತಿನ ಒಂಜಿ ಸಬ್ಸ್ಕ್ರೈಬ್ ಮನ್ಪುಲೆ, ಸೈಡ್ದ ಬೆಲ್ ಐಕಾನ್ ಬಟನ್ ಒತ್ತುಲೆ. ಬೊಕ್ಕ ದುಂಬಾ ತೂವೊಂದಿತ್ತಿನಕ್ಲು ದಂಡ ಒಂಜಿ ಕಮೆಂಟ್, ಶೇರ್, ಲೈಕ್ ಮೇನ್ ಅದು ಮಂತೊಂದೇ ಉಪ್ಪುಲೆ. ನೇ ಮುಲ್ಪ ಪೂರ ಮುಳಿಕ್ ಸೂಕೊರ್ದು ಆತಿಂದುಲೆ. ಉಂದು ಕೈ ಕರಿಗೆ ಚೂರು ಪತ್ತಂದಂಡ ಕರಿ ಫುಲ್ ದುಂಬೇ. ಮುಲ್ಪ ಪೋಪುಡಿ ಪಂಡ ಉಂದು ತೂಲೆ, ಕೈ ಪೂರ ಒಂದು ಆಪುಂಡು. ತುಲೆ ಮುಲ್ಪ ಚೂರು ತಾಗ್ರಣೆ ಫುಲ್ ಕರಿ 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 ಅದು ಅಂಚ ಗೈಸ್. ಬಾಚುಂಡು ತುಲೆ ಬೆಗರ್ ನೋಡಿ. ಹಾಂ ಹ್ಞೂ ಹ್ಞೂ ಗೈಸ್, ತುಲೆ ಎಂಕೊಲ್ತ ಬೀಚ್ ರೋಡ್ ಪೋದು. ಬೀಚ್ ರೋಡ್ ಬೈಕಂಡಿ ಇಂದು ಗೊತ್ತುಂಡು. ತಲಪಾಡ್ ಅರಫಾಲ ಅರಫತ್ ಅರಫತ ಅರಫತ್ತಿ ಅರಫ ರಾಮಲ್ ಕಟ್ಟಿದೆ ಚೂಡು ಐತ ಚೂರು ದುಂಬುಡು ಬೈಕಂಡಿ ಇಂದು ಮಟನ್ ಸ್ಟಾಲ್ ಉಂಡು. ಅಂಚ ಎಂಕ್ ಮಟನ್ ಕಡೆ ಹತ್ತು ಪೋಪುನ. ಯಾನು ಲಿವರ್ಗೆ ಫೋನ್ ಮಂತೆ, ಚಿಕನ್ ಲಿವರ್ ಉಂಡು ಬಂಡೇರು. ಇಲ್ಲಡ್ ಒಂಚೂರು ಕೋರ್ದ ಮಾಸ ಉಂಡು. ಅಂಚ ಅದು ಚಿಕನ್ ಲಿವರ್ ಪಾರ್ದು ಒಂಜಿ ಸುಕ್ಕ ಮನ್ಪುಗ ಅಂದ್ ಪಂಡುದುಲ್ಲೆ. ಇಜ್ಜಿನಂಡ ಖಾಲಿ ಚಿಕನ್ ಲಿವರ್ದ ಪುಳಿ ಮುಂಚಿ ಮನ್ಪುಗ ಅಂದ್. ಪುಳಿ ಮುಂಚಿ ಎಂಚ ಮನ್ಪುಂಡು ನಿಕ್ಲೊಟ್ಟಿಗೆ ಶೇರ್ ಮನ್ಪುವೇನು. ಬೊಕ್ಕ ಏನು ಸುಲಭ ರೀತಿಡ್ ಮನ್ಪುವೇನು. ಕಾಲ ಮುಂಚಿ ಸಾಮಾನು ಪೂರ ಪಾಡ್ದು ಇಜ್ಜಿನಾಂಡ ಸುಕ್ಕ ತುಕ ಎಂಚ ಆಪುಂಡು ಅಂಚ ಮನ್ಪುಗ. ಬೊಕ್ಕ ಇನಿ ಸಂಡೇ ಸ್ಪೆಷಲ್, ಸಂಡೇ ಸ್ಪೆಷಲ್ ಅವೇ ಮನ್ಪೊಡಾತೆ. ಬೊಕ್ಕ ದಾದ, ಕಾಂಡೆದ ಪುಂಡಿ ಉಂಡು ಅಡ್ಡೆ. ಏಪಾಲ ಸೇಮ್ ಅಡ್ಡೆ ಮತ್ತೆ ಅಮ್ಮನೇ ಇರ್ಪೇರು. ಏಪಾಲ ತಿಂದು ತಿಂದು ಮುಖ ಸೆಟ್ಟು ಉಂಡು. ಅಂಚೆ ಪುಂಡಿ ಮಂತೆ ಕೋಡೆ ದೋಸೆ ಇತ್ತುಂಡು ಅಂಚ. ಬೊಕ್ಕ ಡೈಲಾಗ್ ಬತ್ತದ, ಯಾನ್ ಇನಿ ಕಾಣ್ಲಕ್ಕದ ಅಡ್ಡೆ ಪೂರ ಮಂತದ್ದು, ಚಾ ಪೇರ್ ಬೆಚ್ಚ ಅಂತದ್ದು, ನೀರು ಪೂರ ಬೆಚ್ಚ ಮಂತದ್ದು, ಮೀದು ಪೂರ ಮುಗುಲ ಪೂರ ಎನ್ನೋರ್ತಿನ ಆತಿಜಿ. ಅಪ್ಪಣೆ ಬೊಕ್ಕ ಇಡೀ ಫೋನ್ ಅಂತಾನ ಪಿರ ಫೋನಕ್ಕಿಂತ ಚಂಡಿ ಸೆಕೆಟ್ ಅಂಚ ಪೋದು. ಬೊಕ್ಕ ಅಂಚ ದಿಕ್ಕೆಲ್ಡು ನುಪ್ಪು ಬೆಯ್ಯೊಂದುಂಡು. ಅಂಚ ಒರಿ ಒಂಜೊಂಜಿ ಬೇಲೆ ಅನ್ಪುಡಾಗ ಅಂಚ ನಾ ನೂಲು ಕುಪ್ಪಿಚೂರು ಉಂಡು ತುಲ. ಹಾಂ, ಬೊಕ್ಕ ಗೈಸ್ ದಾದ ಪಂಡ ಪೂರ ಕುಂಟರ್ದ ಅಪ್ಪಣೆ ಸಂಡೇ ಪಲ ಇಲ್ಲ ನಿರ್ಮಲ ಅನ್ಪುಣ ಕ್ಲೀನ್ ಮಾಡ ಅಂಚ ಮಾತ ಎಂಕಲ್ನ. ಅಂಚ ನಿಕ್ಲ ತೋಚ್ಪಾರ ಪೂರ ಆಯ್ಜಿ. ದಾಯೆ ಪಂಡ ಇಲ್ಲಡು ಟೈಮಿಂಗ್ಲ ಇಜ್ಜಿ. ಒಂಜಿಟ ಒಂಜಿಟ ನಾಯಿ ರಡ್ಡೆ ಮೀ ಪೋವಡು ಅಂಚ ಪೂರ ಒಟ್ಟೊಟ್ಟಿಗೆ ಬೇಗ ಬೇಗ ಮಂತುಂಡ. ಬೊಕ್ಕ ಕಾಂಡೆದ ನೀರು ಒಂಜಿ ಏಳರ ಮಟ್ಟ ಉಪ್ಪುಂಡು. ಆ ನೀರು ಬೊಕ್ಕಲ ಎಂಕುಲು ಮಾತ ಬೇಲೆ ಅಂತ ಮುಗಿತಾರ ಮುಗಿತೇನಂಡ ಬೈಯೋಡು ನೀರು ಯಾವ್ದು ಅಂಚ ಇನಿ ಪೂರ ನೀರು ಖಾಲಿ ಆಂಡು. ನಾನೆಲ್ಲ ಸುರುವುದು ಜಿಂಜೋಡಾತೆ. ತೂಲೆ, ಫುಲ್ ಒಂದು ಮುಳಿ ಇತ್ತು. ನಿಕುಲು ಮೂರನ್ನು ತೂನಾಗ ಇತ್ತೆ ಆತಿನ ತೂಲೆ. ಫುಲ್ ಬಟ್ಟ ಬಾಯಿರ್ದುಗ ತುಲೆ ಗೈಸ್. ಫುಲ್ ಮುಳಿಬೋದು ಎಂಚಿನ ಪೇರು ಬೊಣ್ಯ ಬೊಣ್ಯ ಆತನಿತ್ತೆ, ಕರಿ ಕರಿ ಆತನ ಅಂಚ. ಎಂಕುಲು ಹಾಂ ನನಗೆ ರೋಡ್ ಪೋಯರೆ ಆತು ದೂರ ಪೋಡು ಗೈಸ್. ತುಲೆ, ತೋಜುನತೆ, ಆತು ದೂರ ರೋಡ್ ಪೋಡು. ಬೊಕ್ಕದಾದ ಪಂಡಂದಂಡ ಫ್ರಿಜ್ ಒಂಜಿ ರಡ್ಡ್ ಬಂಗುಡೆ ಮೀನು ಇತ್ತಂಡು, ರಡ್ಡ್ ಮೂಜಿ. ಅಂಚ ಒಂಜಿ ಒಂಜಿ ರಡ್ಡ್ ಕಾಯಿ ಪೆರೆ ದೀಯೆ ನನ್ನ. ಬೊಕ್ಕ ಕಾಯಿ ಬೋಡು ಬತ್ತದು ಅರ್ಜೆಂಟ್ ಬಡಪುಂದಾಂಡ ಬೂತ ಇಂದು ಬಂಗುಡೆ ಉಂಡು, ಫ್ರೈ ಮಂತ್ರಾಂಡು ಒಣಸ್ ಮನ್ಪೊಳಿ, ಗಂಜಿ ರಡ್ಡ್ ಒಣಸ್ ಮಂತ್ರ ಯಾ ಉಂಡು. ಅಂಚತಿ ಒಂಚೂರು ಎಂಕ್ಲು ಹಾರ್ಲಿಕ್ಸ್ ಬರೆಯುತ್ತೆ. ಬೊಕ್ಕ ಚಪ್ಪೆ ಪುಂಡಿ ತಿಂದ ಆತೆ, ಕಜಿಪು ಅಲ್ಲಿಜ್ಜಾನಿತ್ತೆ. ಅವು ಮೀನು ಕಾಯ್ದು ತಿಂದಿದ್ರೆ ಸರಿ ಜೊತೆ. ಅಂಚ ಚಪ್ಪೆ ಪುಂಡಿಲ ಹಾರ್ಲಿಕ್ಸ್ಲ ಪಾರ್ದು ಪಿದಾಡ್ನ ಐತೆ. ಕಾಂಡೆ ಚಾಲ ಪುಂಡಿಲ ಆತೆ. ಪುಂಡಿಗೆ ಚಟ್ನಿ ಜಿನ ಆರೆ ಪಿನಿ ಕಡೆ ತೋಳಿ ಒಬ್ಬರು ಬೊಡ್ಚಿ, ಕಜಿಪಿತ್ತು ನಡಿ ತಿನ್ಕ ಅಂದ್ ಪಂಡದು. ನಾನು ತಿಂತು ಕೋರಿ ಕಚ್ ಮನ್ಪಾತ ಆಯ್ತು ತಿನ್ಕ. ಹ್ಞೂ, ತೋಡು ಒಂಥರ ರೇಸ ಮಂತದ್ದು. ಬೊಕ್ಕ ಒಂಚೂರು ಪುಳಿ ಮುಂಚಾತು ಸುಕ್ಕನ ತೋಡು ತೂಕ. ಬೊಕ್ಕ ಇಂಚಿನ ಪೂರ ಪ್ಲ್ಯಾನ್ ಆಪುಂಡು ತೂಕ ನಮ್ಮ ಅತೆ ಗೈಸ್. ಇತ್ತೇನೆ ಪನೀರ್ ಆಪುಜಿ. ಅಂಚಾದ ಯಾನ್ ರೋಡುಗು ರೀಚ್ ಆವೊಂದುಲ್ಲೆ. ತೂಲೆ ನಿಕುಲು, ಇತ್ತೆ ದೂರ ಪೋಪುಂಡು ಒಂದು ಪಂಡದು ರೋಡು. ತೂಲೆ, ಗಾಡಿ ಪೋಪುನ ತೋಜುಂಡ? ಹ್ಞೂ, ಪಿಕ್ಕ ಬಾ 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 ಬಾ. ಯಪ್ಪ ಯಪ್ಪ ಯಪ್ಪ, ವಾಚೆನ್ನ ಗೈಸ್, ರೋಡ್ ರೀಚ್ ಆಯ್ತು. ಗಾಡಿ ಪೋಪುಂಡು. ಯಬ್ಬಾ, ಮುಲ್ ಪೂರ ಸೂಂಗುದ ಲೆಕ್ಕ ಬರ್ಪುಂಡತೆ. ಗೈಸ್, ಯಾನ್ ಕೋರಿ ಕಣೆರಂದ್ ಪಂಡತ್ ಮಟನ್ಲ ಕೋರಿಗ್ಲ ಎಲು ಮಾಂಸ ಬಸ್ ಪಂಡ ಜಾಸ್ತಿ ಅದು ಶೋಕ್ ಶೋಕುದ ಮಾಂಸ ಉಪ್ಪುಂಡು. ಬೊಕ ಕೆಲವೊಬ್ರು ತಿನ್ಪುಜಿ. ಅಂಚ ಎಲುಬುದ ಬೊಕ ಅಂಚ ಪೀಸಸ್ ಮಾತ್ರ. ಅಂಚ ಅತ್ತ್ಂಡ ಮೂಲು ತಲಪಾಡಿ ಪಾಸ್ ಆವೊಂದುಲ್ಲೆ. ರೈಸ್ ಮಿಲ್ ಪೂರ ಉಂಡತ್ತೆ ತಲಪಾಡಿ ಬಿ ಸಿ ರೋಡ್. ಅಂಚ ಅಲ್ಪ ಪಾಸ್ ಆದ್ ಅಲ್ಪ ಬೊಕ್ಕ ಖಜಾನ ಹಾಲ್ ಅಂದ್ ಪಂಡುದು ಐತ ಸೈಡ್ ಬೈಕಂಡಿ ಪನ್ಪುನ ಒಂಜಿ ಮಟನ್ ಸ್ಟಾಲ್ ಉಂಡು. ಅಲ್ಪ ಫ್ರೆಶ್ ಮಟನ್, ಚಿಕನ್ ಮಾತ ತಿಕ್ಕುಂಡು ಐಟಮ್ಸ್. ಲೆಗ್ ಪೀಸಸ್ ಅಂಚ ಮಾತ ಕೆಲವು ಪೂರ ಉಂಡು. ನಮ ಎಂಚ ಪೂರ ಕೆಲವು ಕಾರ್, ಕೆಲವು ಲಿವರ್ ಪೀಸ್ ಅಂಚ ತಿಕ್ಕುವೆರ್. ಅಂಚ ಲಿವರ್ ಒಂಜಿ ಅರ್ಧ ಕೆಜಿ, ಬೊಕ್ಕ ಯಾನ್ ಮಟನ್ ಅರ್ಧ ಕೆಜಿ. ಮಟನ್ ಪಂಡ ಅವ್ವೆ ನಮ ಎಲುಬು ಮಾಂಸ ಅಲ್ಪದ ಅಂಚ ಅಂಚ. ಬೊಕ್ಕ ಒಂಜಿ ಐನಾಜಿ ಖಾರ ಆತೆ. ಜಾಸ್ತಿ ಕಣೆ ಪೋಯಿಜಿ ಯಾನ್, ಯಾಕಂದ್ರೆ ಗತ್ತು ಅಂಚ ಮಸ್ತ್ ಖಾರ ತಿನ್ಪುಜಿ, ಕಮ್ಮಿ ಲೆಕ್ಕದ ಅಂಚ. ಇನ್ಯೆ ಇನ್ಯೆ ಆತ್ರಾಸಿ ಅದು ಬರ್ಚಿ ಬಂದ್ರೆ ಎನ್ಯಾವು. ಗೈಸ್, ಬೀಚ್ ರೋಡು ಕೈಕಂಬದ ತಲಪಾಡಿಡ್ ಮಟನ್ ಸ್ಟಾಲ್ ಮಸ್ತ್ ಇಡ್ಡು. ಮಟನ್ ಪೂರ ಬಣ್ಣೂರು ಮಟನ್ ಪೂರ. ಬೊಕ ಅಲ್ಪ ರೇಟ್ ಅಮೌಂಟ್ ದ ಪಾಡ್ದೆ ನಿಕ್ಲೆ ತೋಜು ಅಲ್ಪ ನಿಕ್ಲೆಗ್. ಝೂಮ್ ಅಂತ ಪಾಡ್ದ್ ತೋಜಿತಲ್ ಫೋಟೋಸ್ ಪೂರ. ಅಂಚದ ಯಾನ್ ಎಲು ಮಾಂಸ ಪಂಡ, ಎಲು ಮಾಂಸ ಪಂಡ ಐಟ್ ಮಸ್ತ್ ಆತು. ತೂಲೆ, ಏತ್ ಸೂಪರ್ ಆದ್ ತೂಲೆಗೆ, ಶೋಕುದ ಎಲು ಮಾಂಸ ಮಾತ್ರ. ಒಟ್ರಾಶ್ ಪಾಜಿ ಮಾಂಸ ತುಂಡೆ ತುಲ್ಲೆ ತೂವರ್ನೇನ್. ರೇಟ್ಲ ಜಾಸ್ತಿ. ಅಂಚದ ಅರ್ಧ ಕೆಜಿ ಕಾಣದ. ತೂಲೆ, ಶೋಕ್ ಆಪುಂಡು ಪಂಡದ್ದು. ತೂಗೆ ಮಂತೊಂದು ಒಂದು ಎಲುಬು ಪೀಸಸ್, ಒಂದು ಪೂರ ಮಾಂಸ ಶೋಕುಂಡು. ಕುಕ್ಕು ತುಲೆ ಇನಿತ ಅಡಿಗೆದ ಭಟ್ರು. ಅಮ್ಮ, ಇಂಜ ಮಂತೊಂದುಲ್ಲಾರು? ಅಂತ ಇರ್ಪೊಲಿ ಎಲ್ ಮಾಂಸ ಇತ್ತು ಪಾಡ್ಯಾರ. ದಾದಾ ಪೂರ ಪಾಡೊಂದುಲ್ಲೇರು? ತಪ್ಪುಜ. ಐಕ್ ನನ್ನ ದಾದಾ ಪಾಡ್ರುಂಡು? ಕೊತ್ತಂಬರಿ, ದಾಸೆಣ್ಣೆ, ಜೀರ್ದಾರಿ. ಮೆತ್ತೆ. ಮೆತ್ತೆ ಎಡಮಿ. ಹಾಂ. ಬೊಕ ಎಂಕುಲು ಲಿವರ್ ಕಂತ, ಕೋರದ ಲಿವರ್ ಕಂತ ಗೈಸ್. ನಿಕ್ಲೆ ತೋಸ್ಪಾಜ ತೀನ್ ಒಂದು. ತುಲೆ ಗಾಯ್ಸ್, ಅಮ್ಮ ಮಂತೊಂದುಲ್ಲೇರು. ಕೋರದ ಲಿವರ್ ಕಂತ್ರೆ ನಿತ್ಯ ಮನ್ಪೆರ ಉಂಡು. ಮೇರ್ ಮೂರೊಂದುಲ್ಲೇರು, ಆ ಸಾಮಾನು ಹೊತ್ತೊಂದುಲ್ಲೇರು ಅಮ್ಮ. ಲಿವರ್ ಲಿವರ್ ಏನು ಜಾಸ್ತಿ ಅದೊಂದು ಗಟ್ಟಿದನೆ ಕಂತೀನಿ ಇಜ್ಜಿನ ಅದೊಂದು ಇಷ್ಟ ಆಪುಜಿ ಗೈಸ್ ನೆ ನಿಂದು ಲಿವರ್ ಡುಪ್ಪುಂಡು ಬೊಕ್ಕ ನಿಂದು ಎಂಕ್ಲು ಈತೆ ಕಣಪುಂಡು ಇಂದೆಡೆ ಕಮ್ಮಿ ಕಾಡ್ರೆ ಪಂಡೆ ದಯಪಡೆ ಕೊಂಚ ಅದು ಇಷ್ಟ ಆಪುಜಿ ಇಂದೆ ಇಂದೆ ತಂದು ಮೇಲೆ ಚೋಲ್ ದೆಪ್ಪೊಡಮ್ಮ. ಒಂದು ಎಡ್ಡೆ ಸಣ್ಣ ಸಣ್ಣ ಮೂರುಡು ಮಾತ್ರ ಮಲ ಮಲ್ಲ ಮೂರರೆ ಬಲ್ಲಿ ಕುರ್ತೆಲ್ಲ ಆಪುಂಡು ಗಲೀಜು ಆಪುಂಡು. ಇಂಕ್ ಏನೊಂಚೂರು ಅಂಚ ಬ್ರ ಮಸ್ತ್ ಉಂದು. ಇಂದೆ ತುಲೆ ಜಾಸ್ತಿ ಅದು ಮೂರನೇ ಟಚ್ ಪಾಯಿಂಟ್ ಮೂರೇಳು ಫಸ್ಟ್ ಕ್ಲೀನೇ ಮನ್ಕೊಡು. ಗೈಸ್, ನೀರುಳ್ಳಿ ಮಾಡಿ ಬೊಕ್ಕ. ಬೆಳ್ಳುಳ್ಳಿ ನೀರು. ಗೈಸ್, ನಿತುಲು ಸಣ್ಣ ಸಣ್ಣ ಮೂರುಣ್ಣಮ್ಮ. ಇದೊಂದು ಆತೊಂದು ಇಷ್ಟ ಆಪುಜಿ ನಮಕ್ಕೊಂದು. ಬೊಕ್ಕೊಂದೊಂದು ಮೆತ್ತನೆದ ಒಂದು ಇಂಚ ದೆಪ್ಪೊಡ್ನೆತ నేను ಪೂರ ದೆತ್ತದಾದ ಇಂಚ ಭಾಗ ಮನ್ಕೊಡು. ಭಾಗ ಒಂಚು ಮೊಬೈಲ್ ಅದು ಒಂಚು ಅಂಚ ದೆಪ್ಪುಂಡು. ಜಾಸ್ತಿ ಕೆಲವರು ಇಂಜನ್ ದೆಪ್ಪುವೆರು. ಒಂದು ಹಿಂದೆ ಬ್ಲಡ್ ಉಪ್ಪುಂಡು. ಐಕ್ಕೋಸ್ಕರ ಹಿಂದೆ ಕಚ್ಪು ಪಾಡ್ನಿ ಮೂರು ದಾಯದ ಕನಿಕ್ಲೆ ತಿಕ್ಕೋ ಗೈಸ್. ನಾನೊಂದು ದಪ್ಪದ ಪೂರ ದೆಪ್ಪುಡು ಗೈಸ್. ಕೆಲವರು ಪಾಡುರಿ ಇಂಕ್ಲು ಈಗ ಇಂಕ ಹಂಗೆ ಅಂಚು ಮಸ್ತ್ ಪಿರಾಯ್ಟ್ ತುಳಿ. ದೆಪ್ಪರೆ ಕೆಲವು ಸತಿ ಆಯ್ಜಿ ನಾನು ಇಂಚ ದೆಪ್ಪು. ಇನಿ ಸಂಡೆದ ಸ್ಪೆಷಲ್ ಉಂದು ಸಂಡೆ ಲಿವರ್ ಸುಕ್ಕ ಮನ್ಪುಗ ಅಂದ ಪಂಡದು ಉಲ್ಲೆ. ಸುಕ್ಕ ಲಿವರ್ ಸುಕ್ಕ ಇಜ್ಜಿ ಪುಡಿ ಮುಂಚೆ ರಡ್ಡೆದೊಂಜಿ ಆವು. ಅದೊಂದು ಲೇಟ್ ಆಪು ಮಾತ್ರ ಬೇಲೆ ಅನಗ ದಯಪಂಡ ನಾನು ಮೂರ್ದಾದ ರಪ್ಪ ಆಪುಂಡು ಬೇಯದಿದ್ದು. ಕ್ಲೀನಿಂಗ್ ಲೇಟಾ? ಕ್ಲೀನಿಂಗ್ ಲೇಟ್ ಆಪುಂಡು. ಇಂದೆ ಇಂದೇನು ಇಂಚ ಇಂಚ ಮೂರುಡು ಇಂದೆ ಒಂಜೇರೊಂಜಿ 5 ಪೀಸ್ ಮನ್ಪೊಡು ಗೈಸ್. ತುಲೆ ಇಂಚ ಮೂರುಂಡಮ್ಮ ಏಪಲ ತುಲೆ. ಸರಿ ಗೈಸ್, ಪೂರ ಮೂರ್ದಾದ ಬೊಕ್ಕ. ನನ್ನ ಮೂರ್ದ ತಿಕ್ಕ ಲೇಟ್ ಉಂಟು ಗೈಸ್. ನನ್ನ ಮೂರರೆ ಪೂರ ಇಂಚಾದೆ ಮೂರು ತಿಕ್ಕ. ಒಳ್ಳೆ ನನ್ನ ಸುಮಾರು ಬೇಲೆ ಉಂಟು ಅದಮ್ಮ. ಬೈ ಗಾಯ್ಸ್, ಬೊಕ್ಕ ತಿಕ್ಕ. ಸರಿ ಗೈಸ್, ಬೊಕ್ಕ ತಿಕ್ಕ. ಎಣ್ಣೆ ದೀತೇನು ಒಂಜಿ ಲಿವರ್ಗ್ಲ ಬೊಕ್ಕ ಲೆಕ್ಕಲ. ಎಣ್ಣೆ ಒಳ್ಳೆ ನೋಡುಂಡು ಎಣ್ಣೆ. ಗೈಸ್, ಕೊತ್ತಂಬರಿ ಸೊಪ್ಪು ಇಜ್ಜಿ ಬಂದಿತ್ತು. ನಾನು ಕೊತ್ತಂಬರಿ ಸೊಪ್ಪು ಉಂಡು. ಏನು ನೀರುಳ್ಳಿ ಬೊಕ್ಕ ಶುಂಠಿ ಬೆಳ್ಳುಳ್ಳಿ ಚೂರು ಕೊತ್ತಂಬರಿ ಸೊಪ್ಪು ಈತೇನು ಸೋಪು ಕೆಂಪು ಎರಡು ಕಾಯಿ ನೋಡು. ಸೋಪು ಕೆಂಪು ಕೆಂಪು ಅವ್ನು ಬರ್ತದೆ. ನಾನೊಂದು ಟೊಮೆಟೊ. ಟೊಮೆಟೊ ಮಾಡೋದು ಇವಾಗ ಚೂರು ಕಮ್ಮಿ ಮಾಡುದ. ಮಟನ್ಗೆ ಚೂರು ಜಾಸ್ತಿ ಎಲು ಮಾಸಾಗೆ. ಬಿಡು ದಾಲ ಬಿಡು ಸರಿ ಮತ್ತೆ ಬಿಡು. ಅರಶಿನ. ಉಪ್ಪು. ಉಪ್ಪು ಶೋಕು ಹೋಯ್ತು ನೋಡು ಗೈಸ್. ಏಪಲ್ಲ ನಮ್ಮ ಸುರುಟು ಒಂಜಿ ಮಾಸ ಹೋಯ್ತು ಲೆಕ್ಕ ನಮ್ಮ ಪಾಡುಡು. ನನ್ನ ಬೇರೆ ಉಡ್ಕೊಣ್ಯಾ. ಗೈಸ್, ತುಲೆ ಎಂದು ಅರೆಪದೆ ಆತಂದು ದಾರಿ ದೆತ್ತಂದು ತುಲೆ ಸುಕ್ಕ ಮಂತ ಒಂದುಲ್ಲೆ ಒಂದು ಬೊಕ್ಕ ಅಂತ ಕೋರ್ದ ಕಜಿಪ್ ಮಾಡ್ತೀನಿ. ಕೋರ್ದ ಕಜಿಪ್, ಕೋರ್ದ ಬತ್ತು ಚೂರು ಲಿವರ್ ಪೂರ ಮಿಕ್ಸ್ ಬಂದು, ಖಾರ ಪೂರ ಮಿಕ್ಸ್ ಬಂದು ಕಜಿಪ್ ಮಾಡ್ತೀನಿ. ಬೊಕ್ಕ ನೀವು ಮಟನ್ ಕಜಿಪ್ ರೆಡಿ ಆಂಡ್ ಲೇ, ಮಟನ್ ಕಜಿಪ್ ರೆಡಿ ಆಂಡ್ ಗೈಸ್. ಇನ್ನೊಂದು ಚೂರು ಆವಡು ನಾನು ಬೊಕ್ಕ ನಿಮ್ಮ ಆವಡು ಚೂರು ಬೇಯೋಡು ಗೈಸ್. ಅರೆಪು ಅರೆಪು ಒಟ್ಟಿಗೆ ಪುಳಿ ಮುಂಚಿನ ಚೂರು ಬೇಯೋಡು. ಇದಕ್ಕೆ ದಾಲ, ಅದಕ್ಕೆ ತಾರೆ ದಾಲ ಪಾಜಿ ಗೈಸ್. ತುಲೆ ಒಂದು ಕಡಕ್ ಪುಳಿ ಮುಂಚೆ ಎಂಕಲ್ನ ಅಂಚ ಅದೊಂದು ಒಂಚೂರು ಪುಳಿ ಮುಂಚೆ ಬೇಯೋಡು ಒಂಚೂರು ಸರಿ ಅಪ್ಪನ. ಖಾರ ಏನು ಡೈರೆಕ್ಟ್ ಅದು ಪಾಡುವ. ಇಲ್ಲಿ ಕೊಚ್ಚಲು ಮತ್ತು ದಾಲ ಇಜ್ಜಿ. ಟೇಸ್ಟ್ ಸೋಕ್ ಅಪ್ನು ಯಾವ ಗೈಸ್. ಸರಿ ಯಾವ. ಎಕ್ಸಾಂಪಲ್. ಕರೆಕ್ಟ್ ಅದು. ಖಾರ ಖಾರ ಜಾಸ್ತಿ ಶೋಕ್ ಆಪುಂಡು ಪುಳಿ ಮುಂಚಿಗೆ. ಕಡಕ್ ಪುಳಿ ಮುಂಚಿಗೆ ಖಾರ ಚೂರು ಜಾಸ್ತಿ ಬೋಡು ಗೈಸ್. ನಮ್ಮ ಇಂದು ತೋಜುನತ್ತು ನಿಂಚ ತೋಜುಡು. ಲಿವರ್ ಸುಕ್ಕ ರೆಡಿ ಆಂಡು. ಸಿಂಪ್ಲಿ ಅದೇನು ಮಾಡ್ತೀರಿ ಗೈಸ್. ದಾಲಜಿ ತುಲೆ ನಿಕ್ಲೆ ಟ್ರೈ ಮನ್ಪ್ಲೆ ಪ್ಲೇಟ್ ನಾನು ಇಂದು ಲಾಂಡ್ ಗೈಸ್. ಕಜ್ಪು ತುಲೆ ರೆಡಿ ಆಂಡು ಗೈಸ್. ತುಲೆ ಲಿವರ್ ಪೂರ ಮಿಕ್ಸ್. ಸರಿ ಗೈಸ್, ಎನ್ನ ಡೇಗ್ ಲಾಗ್ ಎಂಡ್ ಆಪುಂಡು. ಬೀಚ್ ರೋಡ್ ಪೂರ ಪೋಲ್ ಬರ್ತದೆ ಪೂರ ತೀಯರದು ಇಲ್ಲ ಇಂಚ ಪೂರ ಆಂಡ್ ಬಂದದು. ಇಂದು ಲಂಚನೆ ಇಂದು ಲಾಂಡ್ ಗೈಸ್. ನಾನು ಚೂರು ದೇರಿ ಕಟ್ಟಿ ದೀಪು ನಿಕ್ಕುಲೆಕ್ಲೆಗ್ ನಾನು ಒಣಸ್ ಬಂದು ಬಡ ಹಾಕೊಂಡು ಗಂಟೆ ಕಾಲ್ಕ ಮೂಜಾಂಡು ಈತ ಬೇಲೆ ನನಗ. ಸರಿ ಗೈಸ್, ನೋಡೋಣ ನಾನು ಅಂತ ಆಂಡ್ ಗೈಸ್. ಅಮ್ಮ ಬಲೆ ತಟ್ಟಿಲೆ ಉಪ್ಪು ಒಂದೊಂದು ಎಕ್ರನ ಚೂರು ಚಿಕನ್ದ ಕಶ್ಪು ಒಂಜಿ ಖಾರ ಪಾಡ್ಕನ ಹೀತ್ಯಾವು ಮೂಡು ಚೂರದ ಮಟನ್ ತೀರತ್ತೆ ಗೈಸ್. ಗೈಸ್, ಇದು ಲಾಗ್ ಏನು ಮನ್ಪೋಯನ. ಓಕೆ, ಬಾಯ್ ಬಾಯ್ ಗಾಯ್ಸ್. ಇಂದು ನಾನು ದೇವರಿಗೆ ದೀದ್ದು ಕುಲೆಕ್ಲೆ ಕುಲೆಕ್ಲೆ ದೀಪುನಿ ತೀರತನೆ ಕುಲೆ ಎಂಚಾತಂದು ಪನ್ನೆ. ಸಿ ಲಿವರ್ದ ಸುಕ್ಕ ಮಟನ್ ಚೂರು ಗಸಿ ಎಲುಮಾಸ ಬೊಕ್ಕ ಒಂಚೂರು ಕೋರ್ದ ಕಚ್ಪು ಈತೆ. ಎಂಕ್ಲ ಸಿಂಪ್ಲಿ ಸಂಡೆ ಗಾಯ್ಸ್. ನಾನೆಂಕ್ಲ ಒಣ ಸಾವಡಾತೆ ಲೈಟ್ ಬಾಕಿಲ್ ಬಾರ್ದ್ರ ಮುಲ್ಪ. ಅಮ್ಮ ನುಪ್ಪಾಡೆ ಬಡಾಪುಣು ಲಕ್ಕಿ ನಿಯರೆ ಬಾಡ್ ನುಪ್ಪು ಬಾಡುಜರು ಗಾಯ್ಸ್. ಅಮ್ಮ ಒಣಸ ಅಮ್ಮ ತಾಯಿ ಊಟ ಬೇಕು ನಮಗೆ. ಬಾಯ್ ಬಾಯ್. ಒಣಸ್ವಂತ ನಾನು ಒಂಚೂರು ಜೆಪ್ಪುಡು. ಬಾಯ್ ಗಾಯ್ಸ್. ಗಂಟೆ ತುಲೆ ಗಾಯ್ಸ್, ಟೈಮಿಂಗ್ ತೀರತ್ತೆ ಏತು ಗಂಟೆ ಗಂಟದು. ಸರಿ ಗಾಯ್ಸ್, ಎನ್ನಲಾಗ ನಿಂಚೆ ತೋಂದುಪ್ಲೆ ಮೋಕೆಪ್ಪಡು ಏಪೋಗ್ಲ.